ಹೆಲೋ ಗಾಯ್ಸ್ ವೆಲ್ಕಮ್ ಟು ದಿ ಚಾನಲ್. ಇಂದು ಫ್ರೈಡೇದ ವ್ಲಾಗ್ ಆದಿಪ್ಪುಡು. ಫ್ರೈಡೇ ದಾದ ಮಾತ ಆಪುಂಡು ಒಂದು ಶೇರ್ ಮನ್ಪುವೆ. ಇನಿ ಬೊಲ್ಪುಗು ಐನರೆಕ್ಲಕ್ಕದೆ ಒಂತೆ ಮೊಬೈಲ್ ಮಾತ ತೂದು ಮೋನೆ ಮಾತ ದೆಕ್ಕದ ಆಂಡಿತ್ತೆ ಐನು ಮುಕ್ಕಲ ಆಂಡು ಇನಿ ಬಾಲೆಲ್ಲ ಬೇಗನೆ ಲಕ್ಕಿಯೇ ಐನು ಮುಕ್ಕಲನಗನೆ ಲಕ್ಕದೆ ಅಂಚೆ ಬೆಚ್ಚ ನೀರು ಬರ ಒಂತೆ ಬೊಲ್ಪು ಗೊಂಜಿ ಲೋಟೆ ಅಂಚೆ ಐದಕ್ಕೆ ಬಾಲೆಲ್ಲ ಜೆಪ್ಪುವೆ ಪಂಡೆ ಅಂಚೆ ವಾಪಸ್ ಬತ್ತ ಸೋಪಾಡು ಜೆಪ್ಪಾಯ ಒಂತೆ ಪೊರ್ತು ಜೆತ್ತೆ ಬೊಕ್ಕ ತಿಂಡಿ ಮನ್ಪೇರೆ ಅಂದು ಬತ್ತೇನು ಇನಿ ಪುದೀನ ರೈಸ್ ಮಂತ ಒಂದುಲ್ಲೆ ಸಿಂಪಲ್ ಆದು ಬೇಗ ಆಪುಂಡು ಒಂದು ರಡ್ಡು ವಿಷಲ ದಿಂಡ ಹಾಪುಂಡ ತಂಚ ಹೂವೆ ಮನ್ಪೇರೆ ಬತ್ತೆ ಕೋಡೆ ಬೈಯಾಗೆ ದೇವರೆ ಪೂ ಮಾತ ಕಟ್ಟದಿದ್ದಿತ್ತೆ ಇನಿಕ್ಕು ಬೋಡು ಬಂಡದು ಮಲ್ಲಿಗೆಲ್ಲ ತುಳಸಿ ಇಲ್ಲಂತ ಕಟ್ಟದಿದ್ದಿತ್ತೆ ಅಂಚೆತೆ ಒರಿನ ಪೂ ಮಾತ ಕೊಯ್ಯ ರೆಂಡು ಬೇಗ ಬೇಗ ಪೂ ಪೂರ ಕೊಯ್ದು ದೇವರನ ಪಾತ್ರ ಮಾತ ದೆಕ್ಕದಿಯೋಡು ದೇವರಿಗೆ ದೀರೆ ಪೂ ತಿಕ್ಕುನೆ ಪಂಡ ಒಂದು ದಾಸವಾಳನೆ ಎರಡು ಮೂಜಿ ಕಲ್ಲಾರ್ದ ಉಂಡು ಇತ್ತೆ ಹೂವೆ ಮಸ್ತ್ ತಿಕ್ಕುನೆ ಅಂಚೆ ಐನೇ ಕೊಯ್ದು ದೇವರಿಗೆ ದೀಪುನೆ ದೇವೇರ್ನ ಪಾತ್ರ ಮಾತ ದೆಕ್ಕದು ಕೊರಿಯಾನೆ ಬೇರೆ ನಮ್ಮಳು ಪೂಜೆ ಎಲ್ಲ ಮಂತ ದಾಂಡು ನೀಲಿದ ಶಂಕ ಪೂ ಪಂಡೈತೆ ಎಂದು ಎಂದೆ ಇನಿ ಒಂಜಿ ಪೂ ಆದಿತ್ತು ನಂಚ ಇನ್ನು ಕೊಯ್ಯೆ ಬೆಚ್ಚವಂತ ಪರ್ಕ ಅಂದು ನೀರು ಪರಿಯರೆ ಅಂದು ಫಸ್ಟ್ ಐನು ದೆಕ್ಕದು ಒಂಜಿ ಲೋಟೆ ನೀರು ಪಾಡ್ದು ಕೊದಿಯರೆ ದೀಪುಣೆ ಎಡ್ಡೆ ಕೊದಿ ನೆಡ್ದೊಕ್ಕ ಪೂನು ದೆತ್ತದು ಬರ್ಪುಣೆ ಬಾಲೆ ಎಲ್ಲ ಜೆತ್ತದು ಲಕ್ಕಿ ಮೋನೆ ಮಾತ ದೆಕ್ಕದಾಂಡು ಪುದೀನ ರೈಸ್ ಎಲ್ಲ ರೆಡಿ ಆಂಡು ವಿಜುವಲ್ ಮಾತ ಪೋದು ನನ್ನತ್ತೆ ಚಾ ಪರ್ಪಣೆ ಚಾ ಮಾತ ಪರ್ದು ಒಂತ ಕೆಲಸ ಅವಡು ಬುಕ್ಕ ಶಾಲೆ ಪಿದಾಡ್ನೆ ಚಾ ಮಾತ ಪರ್ದಾಂಡು ಇದು ಅಡಿತದು ಮಾತ ಪೋಯಿಂದು ಒರೆಸುನೆ ಮಾತ ಶಾಲೆ ಹಿಡ್ದು ಬರ್ತದೆ ಬುಕ್ಕ ಲೇಟ್ ಆಪುಂಡು ಅಂಚೆ ಮಾತ ಕ್ಲೀನ್ ಮಂತ ಅಡಿತದು ಇದು ಪೋಪುಣೆ ಬುಕ್ಕ ಸುಲಭ ಆಪುಂಡು ಬರ್ತದೆ ಅಂದು ಕುಂಟಲ ಒಂತೈತೆ ಅರ್ಧದು ಪಾಡೋಡು ಎಡ್ಡೆ ದೊಂಬುಂಡು ಬೇಗ ಉಣ್ಗುಂಡು ಒಂದು ಬೊಕ್ಕ ಮ್ಯಾಟ್ ಮಾತ ಉಂಡ ಇನ್ನು ಪೂರ ಬುಕ್ಕ ಶಾಲೆ ಹಿಡ್ದು ಬರ್ತದೆ ಅರ್ಧಗ ಅಂದು ಅಂಚೆ ಒಂತೆ ಅರ್ಧದು ಪಾಡ್ದು ಶಾಲೆಗೆ ಪಿದಾಡಿ ಅಂಕ್ಲ ಬಾಲೈನ ಅಂಗನವಾಡಿಗೆ ಬುರ್ದು ಬರ್ತದ ಅಂಡ ಅಂಚೈತೆ ಒರೆಸೊಂದುಲ್ಲೆ ಒರೆಸದು ಕುಂಟು ಮಾತ ಒಂತೆ ಒರಿನಿನ ಅರ್ಧದು ಅಡಿಗೆ ಮಾತ ಆವಡು ನಾನು ಅಂಚೆ ಬೇಗ ಬೇಗ ಮನ್ಪೋಡು ಶುಕ್ರವಾರ ಪಂಡ ಬೇಲೆ ಅಂತ ಜಾಸ್ತಿ ಎಪ್ಪುಂಡು ಮಾತ ಕ್ಲೀನಿಂಗ್ ಮಾತ ಏನು ಶುಕ್ರವಾರನೇ ಮಂತೊಣ್ಣೆ ನೆಲ ಒರೆಸದು ಕುಂಟರ್ದು ಒಂದಿತ್ತೆ ಅಂಚೆ ನುಪ್ಪು ಅರಿಪಾಡ್ಯರೆ ಅಂದ ನೀರ್ಲ ತೀದಿತ್ತೆ ಅಂಚೆ ಅರಿಪಾಡು ಒಂದುಲ್ಲೆ ಕಜಿಬ್ ಮಾತ ಅದು ಮಾತ ಬೇಲೆ ಆದಾನಾಗ ವೀಡಿಯೋ ಮಾತ ಎಡಿಟ್ ಮನ್ಪೇರೆ ಇತ್ತಂಡು ಅಪ್ಲೋಡ್ ಮನ್ಪೇರೆಲ್ಲ ಇತ್ತನು ಒಂಜಿ ವೀಡಿಯೋ ಅಂಚೆ ಐದು ಬುಕ್ಕದಾಲ ವೀಡಿಯೋಸ್ ಮನ್ಪೇರೆ ಪೋಯಿಜಿ ಒಂದುತ್ತೆ ಬೈಯಾಗ ಬಾಲೆ ಶಾಲೆ ಬತ್ತು ಗೊಬ್ಬು ಒಂದಿತ್ತೆ ಅಂಚೆ ಆನ್ಲ ಒಂತೆ ಪೂ ಕೊಯ್ಯೆ ಫೋಟೋಕ್ಕು ಪಾಡ್ಯಾರ ಹಾಪುಂಡಾತ ಅಂದು ಐನನ ಕಟ್ಟು ದಿಯೋಡು ಇಂಬೇರ್ಲ ಬಾಲೆ ಎಲ್ಲ ಬೈಯಾಗ ಅಂಗಡಿ ಹೋದು ಬತ್ತೇರು ಒಂತೆ ಐಟಮ್ಸ್ ಮಾತ ಆವಡಿತ್ತಂಡು ನೈಟ್ ಫ್ರೈಡ್ ರೈಸ್ ಮನ್ಪುಗ ಅಂದು ಕ್ಯಾಬೇಜ್ ಬೀನ್ಸ್ ಮಾತ ಆವಡಿತ್ತು ಅಂಚ ಬೊಕ್ಕ ಬೇತೆಲ್ಲ ಅಂತ ಕೆಲವು ಐಟಮ್ಸ್ ಆವಡಿತ್ತಂಡು ಅಂಚೆ ಕಣಯರೆಂದು ಓದಿತ್ತೇರು ಇತ್ತೆ ಬೋತು ಬತ್ತೇರು ನನ್ನ ಚಾ ಮಾತ ಪರ್ದು ಮೀದು ಮಾತ ಅದು ಬೊಕ್ಕ ಫ್ರೈಡ್ ರೈಸ್ ಮನ್ಪುಣೆ ಬೊಕ್ಕ ತಿಕ್ಕು ಬ್ಯಾನು ಇನ್ನು ಜಸ್ಟ್ ಎಗ್ ಪಾಡ್ದು ಫ್ರೈಡ್ ರೈಸ್ ಮಂತೊಂದುಲ್ಲ ಚಿಕನ್ ದಾಲ ಪಾಡೊಂದಿಜ್ಜ ಸಿಂಪಲ್ ಅದೇ ಮಂತೊಂದುಲ್ಲ ಕುಳ್ಳಲೆ
ಎಂಕ್ಲ ಫ್ರೈಡ್ ರೈಸ್ ರೆಡಿ ಆಂಡ್ ಸಿಂಪಲ್ ಅದು ಮಂತನೆ ಬಾಲೆ ಖಾರ ಮಂತನ ತಿನ್ಪುಜಿ ಅಂಚೆ ಒಂತೆ ಲೈಟ್ ಅದು ಖಾರ ಪಾಡ್ದನೆ ಪೆಪ್ಪರ್ ಮತ್ತೊಂತೆಂತೆನೆ ಪಾಡ್ದು ಮಂತನೆ ನನ್ನ ಮನಸ್ಸು ಪನ್ಪುನೆ 1 ಗಂಟೆ ಅವನು ಬತ್ತನೆ ಇನ್ನಿತ ವ್ಲಾಗ್ ಈತೆ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.